Hello guys, welcome to the channel. Nikkel nana engla channel subscribe manpande tuonditaranda. Please subscribe mantade support manpule. Mulu bolputa chayaga pandadu pundi ready mantu ondulle. Kadai onte neer adittu nancha inu maaja adite pundi mantu ondulle. Yani lelya pundi manti ipune balege lelya pundi pande ishta. Pundi ni dikkelde beyyere dite. Pundi beyyettugu nuppu gari panda oratte apunu undu. Iji naikende vapasu ottavada apundu. ಪುಂಡಿ ಮಾತ ಬೆಯ್ಯರದಿ ದಾಂಡು ಇತ್ತ ಇಲ್ಲದ ಸುತ್ತ ಅಡಿಪಿಯರ ಎತ್ತಂಡು ಮುಳೆ ದಿಕ್ಕೆ ದವಳೆ ಮಾತ ಧೂಳು ಮಾತ ಬತ್ತಿಪ್ಪುಂಡು ಬಜಕ್ರೆ ಮಾತ ಅಂಚ ಮಾತ ಅಡಿತ್ತದು ಕ್ಲೀನ್ ಮಂತೊಣ್ಣೆ ಒಂದು ಮಾತ ಒಳ್ಪುಗೆ ಮಂತೊಣ್ಣೆ ಇಜಿನ ಒಕ್ಕ ಬಾಕಿ ಅಂಡ ಅವಳೆ ಬಾಕಿ ಅದು ಹೋಪುಂಡು ಇತ್ತೆ ಬರ್ಸಜ್ಜಂದೆ ಅಂತ ದಿನ ಅಂಡತ್ತ ಅಂಚ ಪೂತದೈಕ ಮಾತ ಅಂತ ನೀರು ಬತ್ತಿಯರ ಶುರು ಮಂತದ ಅಂಚ ಬೇಗ ಬೇಗ ನೀರು ಬತ್ತದು ನನ್ನ ಒರಿನ ವೇಳೆ ಅನ್ಪುಣೆ ದೇವರನ ಪೂಜೆಗೆ ಬಂಡದ ಪೂ ಮಾತ ಕೊಯ್ದು ರೆಡಿ ಮಂತ ಒಂದುರ್ಲೆ ಪೂ ಮಾತ ಕೊಯ್ದಾದು ದೇವರನ ಪಾತ್ರ ಮಾತ ಉಂಡು ಇನ್ನು ಪೂರ ದೆಕ್ಕದು ಇದು ರೆಡಿ ಮಂತದ್ದು ಇದು ಬಿಡುಡು ಇಂಬೆರ್ ನಮ್ಮಳು ದೀಪಲ ದೀದಾಂಡು ನನ್ನ ಎತ್ತೆ ಚಾ ಬರೋಡು ಬಾಲೆಲ್ಲ ಲಕ್ಕದೆ ಮೋನೆ ಮಾತ ದೆಕ್ಕದಾಂಡು ನನ್ನ ಚಾ ಪರ್ಪುಣೆ ಪುಂಡಿ ಬೊಕ್ಕ ಚೂರ್ನ ಗಂಡೆದ ಗಸಿಂಡು ಕೋಡೆದನೆ ಅಂಚ ಅವ್ವೆ ಯಾ ಉಂಡಿತ್ತೇಗಿ ಇನಿ ಮುಗಾಲ್ ತುಲೆಗೆ ಗಂಟೆ ಒರಂಬಾಂಡು ಚೂರ್ಲ ದೊಂಬು ಬತ್ತೇಜಿ ನಾನಲ್ಲ ಚಾ ಮಾತ ಪರ್ದಾಂಡು ಅಂಚೆ ಬೇಗ ಬೇಗ ಕುಂಟರ್ದದು ಬಾಡಿಯೆ ನನ್ನತ್ತೆ ಶಾಲೆಗ್ಲ ಪೋಡು ಶಾಲೆ ಪಿದಾಂಡ ಬೊಕ್ಕ ಅವಳೆ ಬಾಕಿ ಆಪ್ನೆ ಅಂಚೆ ಫಸ್ಟಿಗೆ ಕುಂಟರ್ದದು ಮಾತ ಪೋಯಿಂದು ಶಾಲೆಗೆ ಪೋಯೇನೆ ಬರ್ಸ ಬರ್ತಲ್ಲ ಸೀಟು ದಡಿಟೆ ಕಾಡ್ದು ಪೋಯಿಂದು ಬಾಲೆ ಪೋಪುಣ ಅಂಗನವಾಡಿದ ಟೀಚರಿಗೆ ನೀ ಲಾಸ್ಟ್ ವರ್ಕಿಂಗ್ ಡೇ ಅರೆಗೆ ಟ್ರಾನ್ಸ್ಫರ್ ಆತಣ್ಣ ಅಂಚ ಇನ್ನು ಯಾರಿಗೆ ಒಂದು ಎಲ್ಲಿಯ ಸನ್ಮಾನದ ಲೆಕ್ಕ ಮನ್ಪುಗ ಅಂದು ದಾದ ನಂಜು ಸ್ಮರಣಿಕೆ ಕೊರ್ದು ಅರೆಗೆ ಸನ್ಮಾನ ಮನ್ಪುಗ ಎಲ್ಲಿ ಇಡಂದು ಅಂಚ ಮಾತ ರೆಡಿ ಮಂತದೀತ ಒಂಜಿ ಫೋಟೋ ಫ್ರೇಮ್ ಪೂರ ಮನ್ಪದ ಅಲ್ಪದಾಲ ವೀಡಿಯೋಸ್ ಮನ್ಪೇರೆ ಪೋತಿದ್ವಿ ಮಾತ ರೆಡಿ ಮನ್ಪುಡನೆ ಅಂಡು ಲಾಸ್ಟ್ ಒಂಜಿ ಜಸ್ಟ್ ಒಂದು ಚೂರು ಕ್ಲಿಪ್ಪಿಂಗ್ಸ್ ದೆತ್ತೆ ಆಯ್ತು ಶಾಲೆದ ಪ್ರೋಗ್ರಾಮ್ ಮಾತ ಆದಿಲ್ಲಡೆ ಬತ್ತೆ ಮೂಲ ಹಸ್ಬೆಂಡ್ ಮೀನ್ಲ ಕಣ ತಿತ್ತೀರು ಬಂಗುಡೆ ಎಡ್ಡೆ ಎತ್ತನು ಮಲ್ಲ ಮಲ್ಲ ಮೀನು ಫ್ರೆಶ್ ಇತ್ತುಂಡ್ಲ ಅಂಚ ಫ್ರೈ ಮನ್ಪುಗ ಅಂದು ಕಟ್ ಮನ್ಪೇರ ಬತ್ತೇನು ಕಟ್ ಮಾತ ಮಂತದು ಮಸಾಲೆ ಮಾತ ರೆಡಿ ಮನ್ಪೋಡು ಮಾತ ಮ್ಯಾರಿನೇಟ್ ಮಂತಿದ್ದು ಅದು ಬೊಕ್ಕ ತಿಕ್ಕಬೆ ತೋಟಾಡ ರಡ್ಡು ಬಾರೆ ಬೂರ್ದು ಇತ್ತುಂಡು ಅಂಚ ಇಟ್ಟು ರಡ್ಡೆಲ್ಲ ಕೈಲು ಲಾದ ಇತ್ತುಂಡು ಇಟ್ಟು ಪೂಂಬೆ ಇತ್ತನು ಅಂಚ ಆಯ್ತು ಚಟ್ನಿ ಮನ್ಪುಗ ಅಂದು ಐಕ್ ಗಾಂಧರೆ ಮಿಂಚಿ ಪಾಂಡೆ ಎಡ್ಡೆ ಅಪ್ಪನತ್ತ ಅಂಚ ಗಾಂಧರೆ ಮಿಂಚಿ ಕೊಯ್ಯರೆ ಬತ್ತೆ ಗಾಂಧರೆ ಮಿಂಚಿದ ದೈ ಏತುಲ ಉಂಡು ಮಸ್ತ್ ತಿಕ್ಕಡ ಅದು ಉಂಡು ಅಂಚೆ ಚಟ್ನಿ ಮುರ ಮನ್ಪುಂಡ ಕೊಯ್ಪೈ ಜಿನ ವಂಚನೆ ಪುಂಡು ದೈಟೆ ಒಂಜಿ ಕೈಲುಲ ಉಂಡು ಬೂರ್ನ ಅಂಚ ಐನೆ ನನ್ನವರ ಕಜಿಪ ಐತಲ ಕಜಿಪ ಅನ್ಪೋಡು ಪದಂಜಿ ಪಾರ್ದು ಸುಕ್ಕ ಮನ್ಪೋಡು ಒಂದು ಇನಿ ಖಾಲಿ ಚಟ್ನಿ ಮಂತ ಒಂದುಲ್ಲ ಆಯ್ತಾ ಮೀನುಲೆ ಕಡೆ ಮ್ಯಾರಿನೇಟ್ ಬಂತಿದ್ದಿತ್ತೈತೆ ನನ್ನತ್ತೆ ಫ್ರೈ ಮನ್ಪುಣೆ ಒಂಜಿ ಗಂಟೆ ಒಂದು ಒತ್ತಂಡು ಮೂಳು ಮೀನು ಸಾರು ಮನ್ಪುಣೆ ಎಂದು ಕಮ್ಮಿ ಮನ್ಪುಣೆಂದ ಎಜ್ಜಿ ಪಾಡ ಪರವು ಪಡೋರವರ ಮನ್ಪುಣೆ ಯಾಲ ಸಾರು ತಿನ್ಪಿದಿ ಫ್ರೈ ಮಾತ್ರ ತಿನ್ಪುಣೆ ಮಂತನೆ ಬೇರೆ ಒರಿಯಾಗ ತಕ್ಕ ಮನ್ಪೊಡ ಹಾಕೊಂಡು ಐಕೆ ಪಳ ಹೆಚ್ಚಾದ ಫ್ರೈಯೇ ಮನ್ಪುಣೆ ಇತ್ತೆ ಖಾಲಿ 2 ಪೀಸ್ ಮಾತ್ರ ಫ್ರೈ ಮನ್ಪುಣೆ ಎಂಕ್ಲ ಬೇರೆಗ್ಲ ತಕ್ಕ ಬಾಳೆಲ್ಲ ಇಜ್ಜಿ ಆತ ಮಧ್ಯಾಹ್ನಗ ಇಂಚ ಬೆಚ್ಚ ಬೆಚ್ಚ ಗಂಜಿ ವನಸ್ಸಿಗೆ ಚಟ್ನಿ ಮಾತ ಇತ್ತನ ಬಾರಿ ಲಾಯ್ಕ ಹಾಪುಂಡು ಅವಳ ಈ ಗಾಂಧಾರಿ ಮುಂಚಿ ಮಾತ ಪಾಡ್ದು ಮಂತನ ಬೊಕಲಾಯ್ತ ಟೇಸ್ಟ್ ಜಾಸ್ತಿ ಇಪ್ಪುಂಡು ಅಂಚ ಏನಿ ಚಟ್ನಿಲ ಫ್ರೈಲ ಆತೇವೆ ಉಂದುತ್ತೆ ಬೈಯಾಗ ಡಾರ್ಕ್ ಬಿಸ್ಕೆಟ್ ಇತ್ತನ ಅಂಚ ಐನು ಪಾಡ್ದು ಮಿಲ್ಕ್ ಶೇಕ್ ಮಂತ ಒಂದುಲ್ಲೆ ಬಾಲೆಗೆ ಮತ್ತೊಂದು ಮಾತ ಇಷ್ಟ ಅಂಚ ಇಲ್ಲಲೆ ಮಂತನ ಅಂಡ ಎಡ್ಡೆ ತಾಂದು ಪೇರ್ಲ ಇತ್ತುಂಡು ಅಂಚ ಬಿಸ್ಕೆಟ್ ಪಾಡ್ದು ಮಂತೊಂದುಲ್ಲೆ
ಒಂದು ಎನ್ನ ಒಂಜಿ ಹೊಸತ್ತು ಟ್ರೈಪ್ ಹೊಡೆದಿತ್ತನ ಆನ್ಲೈನ್ಡ್ ಫಸ್ಟ್ ಇತ್ತನ ಕಟ್ಟಾಂಡು ಅಂಚ ಬುಕ್ಕೊಂಜಿತ್ತೆ ಆರ್ಡ್ರ್ ಮಂತಿತ್ತೆ ಮುರಾಣಿ ನೀ ಬತ್ತಂಡು ಐಟೊಂಜಿ ಮೈಕಲ ಉಂಡು ಅವು ಎಂಚ ಯೂಸ್ ಆಪುಂಡು ತೋಡತ್ತೆ ಎಡ್ಡೆ ಉಂಡಾದಂಟದು ಓಪನ್ ಮಂತನೇ ಆತೆ ಯೂಸ್ ಮಂತೀಜಿ ನಾನಲ್ಲ ಕಮ್ಮಿ ದನದೆತ್ತನೆ ರೇಟ್ದ ಜಾಸ್ತಿದಲ್ಲ ಇನ್ವೆಸ್ಟ್ ಮಂತೀಜಿ ಐಕ್ ಒಂದುತ್ತೆ ನೈಟ್ದ ಮನಸ್ಸಿಗೆ ನಂಡದು ಫಿಶ್ ಫ್ರೈ ಮಂತ್ ಒಂದುಲ್ಲೆ ಒಕ್ಕ ಮಧ್ಯಾಹ್ನದನೆ ಚಟ್ನಿಲ ಉಂಡು ಪೂಂಬೆದ ಅಂಚೆ ಇತ್ತೆ ಗೀತೆ ಯಾವು ಸಿಂಪಲ್ ಆದಂದು ಇನ್ನಿತ್ತ ಈ ಒಂಜಿ ಎಲ್ಲಿಯ ವ್ಲಾಗ್ ಈತೆ ನಾನು ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಈ ವ್ಲಾಗ್ ಇಷ್ಟ ಆದಿತ್ತನ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪಂದೆ ತೊಂದಿತ್ತನ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಂತದ್ದು ಸಪೋರ್ಟ್ ಮನ್ಪ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.